नमस्कार मातेरेगला इनी थर्सडे अंचा मुल्पोंजी दादाना एग्जिबिशन दादा अंचा दादा इल्ले उंडु पंड वेनिस पंद अंचा अडे बायदा शक्कु बिजी इल्लेर सूरज अन्नगा ಎಂಕ್ಲೆಗ್ ಪಾಸ್ಪೋರ್ಟ್ ತಿಕ್ಕೊಂಡು ಎಂಟ್ರಿ ಟಿಕೆಟ್ 1 BD ಬಲೆ ಬಲೆ ಇಡೆ ಬಲೆ ಟಿಕೆಟ್ ಮಮ್ಮಡ ಕೊಡ್ಲೆ साई ओल्तले हाय साई हाय मनपले पप्पा काय करपेरले पप्पा सेकंड मनपेर आयतले मामा गंडार ಎಂತದು ದಕ್ಕದೋಲೆ ಸಾಯಿ ಸಾಯಿಗೂ ಪಾಂಡ ತೂದು ಪೋಡಿಗೆ ಹಾಪಿನಿ ಅವು ಪಾಂಡ ತೂದು ಮಸ್ತ್ ಪೋಡಿಗೆ ಅಂಡ್ ಸಾಯಿ ಪೋಡಿನೇ ಇರ ಈಗ ಸ್ಕೇಡ್ ಹಾಕೊಂಡಿರ ಈಗ ಇರ್ ಪೋಡಿನ ಈಗ ಓಮನ್ ಚಿಪ್ಸ್ ಬೊಕ್ಕ ಶವರ್ಮಾ ಇಂದು ಏನ ಅಲ್ಲಿ ಓಮನ್ ಚಿಪ್ಸ್ ಬೊಕ್ಕ ಶವರ್ಮಾ ಎಂಕ್ಲೆನ್ನೆ ಉಲಾಯಿ ಪಾಡ್ದು ಕೊರ್ಪೇರು ಚಿಪ್ಸ್ ಅನ್ನೊಂದು ತೂನಗ ಪಿದ ಹಿಡ್ದು ಪಾದು ಕೊಡ್ತಾರೆ ನಾರ್ಮಲ್ ಶವರ್ಮಾ ಅಂಡ ಹನಿ ಚಿಕನ್ دقائق بس ಸಾಯಿ ಏರಿಗ್ಲ ತಗೋಡ್ಚೆ محل يصير يمين المسرح على طول خلكم جاهزين ಶಮ್ಮು ಪ್ರೈಸ್ ಸಿಕ್ಕುವ ويتم السحب على الجوائز ಶಮ್ಮು ಗೊಂಜಿ ಫಿಕ್ಸ್ ಔಟ್ ರಾಫೆಲ್ ಟಿಕೆಟ್ ಉಂಡ ಆಯ್ತಾ ಪ್ರೈಸ್ ಶಮ್ಮುಗೆ ಮೋಲ ಮೇರ ಮೂಲ್ಕುಲ್ ಒಂದು ಅರಬಿಕ್ ಕಲ್ತಂದುಲ್ಲೆ ನರಕದಾರ جائزة مقدمة من ذكرى للعطور اصبر نذكركم اخر السحب يتم السحب عملنا ده ماست ديفرنس انه زيرو كده فلايت للسفر والسياحة وباكر عندنا سحب على تذاكر nice it is Arabic style huh? Achha Oh, this is nice akka huh? Gown type ata yeah gab paadaliyata you're planning to go yeah toward gab to allow shop undu 2 pieces
ಇಂದು ಶೋಕುಂಡಲ್ಲ ಓ ಇಂದು ಶೋಕುಂಡು ಬಟ್ ದ ಸೈ ಯಾ ನೈಸ್ ಬ್ಯಾಟ್ಮನ್ ಲಕ ತೋತು ಅವು ಕೈಟ್ ಗಟ್ಟಿ ಪತ ನೋಡಿ ಅಸ ಆಯ್ತು ಕಾ ಯಾನ್ ಒಂಚೂರು ಹೆಂಕೊಂತ ಇಜ್ಜೆ ಅವು ಸೇಮ್ ಪೂರ ಸೈಜ್ ಒಂಜೇ ಲಕ್ಕ This is the page. ದೇ ಹ್ಯಾಸ್ ಬಟ್ ಪೇಜ್ ಜಾಸ್ತಿ ಐತಿಲ್ಲ ಅಕೌಂಟ್ ನಂಬರ್ So cute. It's 3. I like it. Confused on the hour. ಅವು ಮಾತ್ರ ಮೂಲಿಕ್ ಶೋಕ್ತೋ ಜೋನ್ ಲೈಕ್ ದಿಸ್ Shoulder poa. ಸಕ್ಕುಲಿ ಕುಂದಾವತ್ಲ Trial room. ಟ್ರಯಲ್ ಇದೆಯಾ ಒಂದು ಬೆರಿ ಒಂದು ಎಲ್ಲಿ ಪಣ್ಯತೆ ಎಂಕಲ್ ನಾ ಶಾಪಿಂಗ್ ಅವನು ಶಾಪಿಂಗ್ ಶಮ್ಮು ಅಕ್ಕ ಗೋಲ ಕಣ್ಣಿಗೆ ಬತ್ತೊಂದಿಜ್ಜಿ ಕೆಲ ಉಂಡು ಅಲ್ಲಿ ಜೋಕಲ್ నేను ಪೂರ ಪತ್ತೊಂದುಲ್ಲ ಅಲ್ಲಿಗೆ ಜೋಕಲ್ ನಾವು ಮಲ್ಲಾಗಲ್ ನಾವು ಕನ್ಫ್ಯೂಸ್ ಆಗುಂಡು ಆ ಶೋಕುಂಡಿಂದು ಇನ್ನು ಪಾಡೋಲಿಯ ಶಮ್ಮು ಇಂದೇ ರೇಗ್ಲ ಬೋಡಿತ್ತನ ಗೇತೊಲ್ನೆ ದೃಷ್ಟಿ ಪೂರುಜಿ ಓಕೆ ವಿ ಗಾಟ್ ಸ್ಟ್ಯಾಂಪ್ಡ್ ತಿನ್ಪೇನ ನೋಡಿ ಬಲ್ದೆ పోతుండు పాండా తూతు యా ಶಾಪಿಂಗ್ ಅಂಡು ತೂಲೆ ಫುಲ್ ಪ್ಲಾಸ್ಟಿಕ್ ಪತ್ತೊಂದು ಎಡ್ಡೆ ಎತ್ತಂಡು ಯಾಳೊಂಜಿಗೆ ತೊಂಡೆ ಬೊಕ್ಕ ಈ ಮೇಡಮ್ಲಾಗೆ ತೊಂಡೇರ ಈ ಮೇಡಮ್ಗೆ ಬುಡ್ಚಿಗೆ ಅದಲ್ಲ ಅರೆಗ ಬಿಸ್ತಾ ಇಜ್ಜಿಸ್ತಾ ಇಲ್ಲತೆ ಬ್ಲಾಕ್ ಏನ್ ಗೆತ್ತೊಂಡು ಅತ್ತು ಯಾನ್ ಬ್ಲಾಕ್ ಯಾ ವೈಟ್ ಗೆತ್ತೊಂಡೆ ಶೋಕುಂಡು ಫೋಟೋ ಬುತ್ಲ ಏರ ಶಮ್ಮುನ ಗಾಡಿ ಬತ್ತುಂಡೆ ಬಂತಲೆ ಏನು ಶಮ್ಮು ಇಂದು Double. இந்த முத்தாபல் Made out of brinjal and olive oil and tahini. tahini bukka channa Hummus is made up of chickpeas. ಇಂದಕ್ಲ ಪಾಡುವೆರ ಅಂತ Unde kali brinjal. Aven roast maltudu bakka paadu. ಯಾ tahini ಉಂಡು ನೆಟ್ Aitla tahini. tahini ಉಂಡು ಬೊಕ್ಕ ಮೂಲು ಕುಬೋಸ್ ಬೊಕ್ಕ ಸಲಾಡ್ ಉಂಡು ಚಿಕನ್ ಬರೋಡು ನಾನು ಎಂಕಲ್ ಎಕ್ಸಿಬಿಷನ್ ದಲ್ಲಿ ಪಡ್ದು ಸೀದಾ ವನಸ್ ಮನ್ಪರೆ ಬರ್ತೀನಿ ಟೈಮ್ ಅಂಡ್ ಪದ್ರಾಡರೆ ಒಂದು ಬರ್ತಂಡ ಅನ್ಸೈತೆ ವನಸ್ಗ ಇಲ್ಲೇನ ಏನ ಪುದರ್ ಎಂಕಲ್ ವನಸ್ಗ ಮರ್ಮರೀಸಿಗೆ ಬೈದ ಲಾಸ್ಟ್ ಟೈಮ್ ಬೈದಿನ ಎಡೆ ವಿಡಿಯೋ ಉಂಟು ಅಂಚಪಿರ ಅಡೆಗೆ ಬರ್ತೀನಿ ಮೇರ್ ಬತ್ತರ್ಲ ತಿಂತೀನಿ ಶಕ್ಕು ದಾದ ಉಪವಾಸನ She breaking the fast. ಎನ್ನ ಮಗೆ ಒಳ್ಳೆ ಎನ್ನ ಮಗಕ್ಕೆ ಬಾಜುಲ ಆತನ್ಗೆ ಪಾಪ Sir. ಅವಳು ಸೇಮ್ ಕೇಸ್ ಓ ತಿಕ್ಕೊಂಡವ್ ಒಂದೇ ಚಾನ್ಸಾ ಐಕೆ 100 ಬಿಲ್ಸ್ ಇತ್ತೀನಿ ಬಾರಿ ಚಂದ ಅಯ್ಯೋ ಕೆಲವು ಕಾಯಿನ್ ಪಾಡ್ದು ಒಂಜಿ ತಿಕ್ಕಂಡ ಹ್ಯಾಪಿ ಹ್ಯಾಪಿ ಸಾಯ್ ಹ್ಯಾಪಿ ಯಾನಿ ಮೊಕ್ಕಲು ಎಕಡೆ ವಿನ್ನ ಇನ್ನ ವಿಡಿಯೋ ಮಲ್ಪರ ಇಜ್ಜಿ ಇತ್ತೆ ಬಂದ ಅಣ್ಣ ಅಂದ್ಯಾ ಅವೇ ರಡ್ಡು ಟಾಯ್ ಬೈದ ಹಿಡ್ದು ವನಸ್ ಮತ ಅಂಡ್ ಏತಂಡ್ ಟೈಮ್ ರಡ್ಡ ಅಂಡದ It's 1:52, almost 2. ಆಲ್ಮೋಸ್ಟ್ ರಡ್ಡ ಒಂದು ಬತ್ತುಂಟು Happy International ವುಮೆನ್ಸ್ ಡೇ ಅಂದ ಅಂಚ ಇಂಕಲ ವನಸ್ ಮತ ಅಂಡ್ ನನ್ನ ಇಲ್ಲ
ಓಲರ ರೊಕ್ಕ ಅರೆಗಾರ ಕಣ್ಣನ ನೆನಪೇಜ್ಜಿನಿ ಅಕ್ಕ ಪಾಪ ಶಿವಣ್ಣ ಏನಾಯಿನಿ ಬಾಲು ಇವ ನಾಯಿಗೆ ತಿರುಗುದಿಲ್ಲ ಕರೆಕ್ಟ್ ಕ್ಯಾಚ್ ಆಗ್ತದೆ